ಐತ ಮಿತ್ತು ಕುಲ್ದ ಚಟ್ನಿ ಅಂಟುಲ ಮುಂಬೆ ಪಡ ಪೊರ್ಲು ಗೋ ಅಮ್ಮನ ಕೋದಲಿ ಒಡೆ ಬಸ ಮಾನಡು ಪಶ್ಚಿಮವಾಡಿನ ಚಿತ್ತಿನ ವೇದಿಕೆ ಮಿತ್ತು ಬರೆ ತೊಗೊಂಡುಂಟು ಕಿನ್ನಿಲು ಪೂರ ಮತ್ತೆ ಕಣ್ಣು ಪೂರ ಬರ್ತದಲೆ ಮೋಜು ಒಟ್ಟು ಪಿದೆ ಬಿಡೋಡಾಯಿ ಗೊಬ್ಬರಿ ಒಲಾಡಿತ್ತನ ಕೊಲ್ಲುಜಿ ಆತಲೆ ಮೋಜಿ ಕಣ್ಣಲ್ಲಿ ಬರ್ತಾ ಅಂತಲೇ ಒಂದು ಮಿತ್ತವಣೆ ಪಿದೆಗೆ ಬರೋಡು ಬಂದು ಪಿದೆ ಬಿಡೋಡಿ ಆಯ್ತು ಕಳಿ ಬೊಬ್ಬೆ ಆಡೋದು ಪಿದೆ ಬಿಡ್ಲೆ ಕಳಿ ಪಿದೆ ಬರ್ರೆ ಒಂದು ಇಜ್ಜಿ ಒಡಿ ಬೋಪಿನಿ ದೂರ ಬೋಪಿನಿ ಅಲ್ಲೇ ಪಿದೆ ಬರ್ಪಿಂತಲೆ ಪಿದೆ ಬಿಡೋಡ್ಗೆ ಪಿದೆ ಮಿನಿ ಬುಂಡ ಬಲ್ಪ್ ಉಂಟು ಅಂಚೆ ಅವು ಮಿತ್ತ ಒಂದುಂಟು ಕಪ್ಪುದ ಒಂದು ಬಾರಿ ಜೋರು ಉಂಟು ದೂರ ಬೋಪಿನಿ ದೂರ ಕಲಪೆರೆ ಜೈಕ್ ಅವೇನ ಒಂದೇನು ಪೊಡಿಯೋ ಮುಂಚೆ ಮಸಾಲ ಪೊಡಿ ಅಂಗಡಿ ಇಟ್ಟು ಬಸತ್ತಿನ ಒಂದೇ ಅಡ್ಡೆ ಹಾಕು ಬೇಕಂತ ನೀರು ಮಾಡೋಣ ತೆತ್ತಿ ಬಂಡೆ ಅಡ್ಡೆ ಹಾಕುಜ ತೆತ್ತಿತ್ತು ಬಸ ಇದ್ದಿತ್ತು ಬರ್ಚ ತೆತ್ತಿ ಬಾಡಿ ಅಡ್ಡೆ ಮಂಜು ಒಂದು ಮಾಡೋಡು ಮುಂಚಿ ಏನು ಬರ್ತೇನೆ ಏನು ಬರ್ತೀರ ಇತ್ತ ಮೀನು ಪಾಡು ಬಕ್ಕನ ಪೂರ ಕಮ್ಮಿ ಆಯ್ತು ಮೀನು ಫ್ರೈ ಸ್ಪೆಷಲ್ ಆದ ಮೀನು ಫ್ರೈ ಅಮ್ಮ ಮಲ್ತೊಂದಿರ ಎರಡು ಬಕ್ಕ ಬರ್ತದೆ ಬಿಟ್ಟು ಇಟ್ಕೊಂಡು ಕಲತು ಅಮ್ಮ ಮಲ್ತಿನ ಮೀನು ಕಜಿಪು ಸಾರಿ ಏನೋ ಒಂದು ಏನಕ್ಕ ಕೈ ಬನ್ನಿ ಮೀನು ಫ್ರೈ ಮಸಾಲೆ ಪಾಡ್ದಿತ್ತೆ ನನ್ನ ಫ್ರೈ ಮಾಡ್ತೀನಿ ಆಡತಿ ಏರ್ ಮೀನು ಬೆಲೆ ಕಂಡು ಹಿಡ್ಕೋದು ಮೀನುಲ್ಲ ಅಲ್ಲಿ ಕಂಡು ಹಿಡ್ಕೋದು ಮೀನು ಬಿಲ್ಲು ಬಲ ಅಲೇ ಬಲ പോയി കിന്നിയോളൂ നിന്ന ബല കിന്നിയോളൂ ബല ഒരു വരുന്നുണ്ട് കിന്നി ഉണ്ട് വല്ലോണ്ട് किन्नी हल मुझे मूलुंड मनपन देश एकडे उपद्र बारी पिदे बर् रोड बंद इतल एड्डे मल्दे सोद मूजिल बोबे पाड़ ना अक्क ऐत मित्त कुल्द चट्नी अंटुला अडिट कुल्द लक बला ಪಸಪೇದಲ್ಲ ಕಣ್ಣು ಬಿಡ್ತು ರೆಡ್ ಬೋರ್ಡ್ಗೆ ರೆಡ್ ಬೋಪ್ ಒಂದು ಇಪ್ಪಡೆ ಕಡೆಗೆ ಅದಾ ಮುಂಬೈ ಪಡ ಪೊರ್ಲು ಹೇಗೆ ಬರ್ಚಿಗೆ ಕಿನ್ನಿಲ್ಲ ಅವು ಗೊತ್ತು ಬರ್ಚಾ ಪಸೋಪ್ಯಾನ ಬಿಲ್ಲು ಪಸೋಪ್ಯಾನ ಬಿಲ್ಲು ಬರ್ಚಾ ಬಿಲ್ಲು ಬೋರ್ಡಿಗೆ ಇಲ್ಲ ಬಿಲ್ಲು ಬರ್ಚಾ ಬಿಲ್ಲು ಬರ್ಚಾ ಬಿಲ್ಲು ಬರ್ಚಾ
Mabunku. Boleh. Boleh. Kini itu. Boleh. Engko, amal kau tadi. Nuku. Itu pasok pun nanti teh. Pasok pun. Kayu. Pasok ada word. Ada sini. Masalah. Udah pasang. Surat naಟಕ ಬೈದ ಇಕ್ಕಡೆ ಮಸಾಲ ಪೂರ ಪಾರ್ದಿತ್ತಿನೈತೆ ಫ್ರೈ ಮಾಡ್ಕೊಂಡು ನನ್ನ ಫ್ರೈ ಪೂರ ಆಯ್ಕಡೆ ನಾನು ಉಣಸ್ ಮಾಡ್ತಿದ್ದು ಪನ್ನೆರಡು ನಾಟಕ ಉಂಡು ಒರಿಯೇ ನಾಟಕ ಬಂದು ಅವು ಮುಗುಲು ಮಲ್ಪ ಅವನು ಏರ್ಪಂಡ ಚಿಕ್ಕದಂತ ಸೇವಾ ಸಮಿತಿ ತಗದು ಅಂಚದು ನಾನು ಉಣಸ್ ಮಾಡ್ತು ಸೀದಾ ಅಡೆಗೆ ಪಿದಾಡು ತುಕ ರಘುರಾಜ್ ಪನಿಯಾಗಿ ಮಕ್ಕಳಿಗೆ ಸಂಧ್ಯಾಯ ಆಟದ ಚಿತ್ತಿನ ಪೂರ್ವದ ಮಾನವಿಗೆ ಕೊಟ್ಟು ಐಸಿರದ ಚಣಕಲು ಮುಂದು ಆಂಡ ದಿನವಿನ ಮಾನಡು ಪಚ್ಚೆಪಾಡಿನ ಚಿತ್ತಿನ